ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮುಂಬೈ ಮೀರಾ ಭಾಯಂದರ್ ಪೂರ್ವದ ಶ್ರೀ ಪ್ರಮೋದ್ ಮಹಾಜನ್ ಹಾಲ್ನಲ್ಲಿ ಆಗಸ್ಟ್ 24ರಂದು ಮೀರಾ ಭಾಯಂದರ್ ಯುವ ಬ್ರಿಗೇಡ್ ಆಶ್ರಯದಲ್ಲಿ ಸಮಾಜ ಸೇವಕ ಬಿಜೆಪಿ ಯುವ ನಾಯಕ ಸಚ್ಚಿದಾನಂದ ಶೆಟ್ಟಿ ಮುನ್ನಲಾಯಿಗುತ್ತು ಸಾರಥ್ಯದಲ್ಲಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಆಚರಿಸಲಾಯಿತು. ಶ್ರೀಕೃಷ್ಣ ಜನ್ಮಾಷ್ಟಮಿಯ ನಿಮಿತ್ತ ವಿವಿಧ ವಯೋಮಿತಿಯಲ್ಲಿ ಮಹಾರಾಷ್ಟ್ರ ರಾಜ್ಯ ಮಟ್ಟದ ಮುದ್ದು ಕೃಷ್ಣ, ಮುದ್ದು ರಾಧೆ ಹಾಗೂ ಲಘು ಶಾಸ್ತ್ರೀಯ ನೃತ್ಯ ಸ್ಪರ್ಧೆಯನ್ನು ಏರ್ಪಡಿಸಲಾಗಿತ್ತು. ಈ ಸ್ಪರ್ಧೆಯನ್ನು ಕಾಶಿಗಾಂವ್ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾದ ಸಾಣೂರು ಸಾತಿಂಜ ಜನಾರ್ದನ ಭಟ್ ಹಾಗೂ ಮೀರಾ ರೋಡ್ ಪಲಿಮಾರು ಮಠದ ಮುಖ್ಯ ಪ್ರಬಂಧಕರು ಹಾಗೂ ಪ್ರಧಾನ ಅರ್ಚಕರಾಗಿರುವ ರಾಧಾಕೃಷ್ಣ ಭಟ್ ಅವರು ದೀಪ ಪ್ರಜ್ವಲಿಸಿ ಉದ್ಘಾಟಿಸಿ ಆಶೀರ್ವಚನ ಗೈದರು. ಮುಖ್ಯ ಅತಿಥಿಗಳಾಗಿ ಉದ್ಯಮಿ ಸುರೇಶ್ ಶೆಟ್ಟಿ, ಗಂಧರ್ವ, ಬಿಜೆಪಿ ದಕ್ಷಿಣ ಭಾರತೀಯ ಘಟಕದ ಅಧ್ಯಕ್ಷ ಉದಯ ಹೆಗಡೆ ಎಲಿಯಾಳ್ ಮೊದಲಾದವರು ಉಪಸ್ಥಿತರಿದ್ದರು. ಈ ಸಂದರ್ಭ ಸಮಾಜ ಸೇವಕ, ಜನಪ್ರಿಯ ವೈದ್ಯರೂ ಆದ ಡಾ ಭಾಸ್ಕರ ಶೆಟ್ಟಿ, ಮಂಗಳೂರು ನೃತ್ಯ ಸುಧಾ ಸ್ಥಾಪಕಾಧ್ಯಕ್ಷೆ ಸೌಮ್ಯ ಸುಧೀಂದ್ರ ರಾವ್ ಅವರನ್ನು ಮತ್ತು ಅಥ್ಲೀಟ್ ಲವಿಣ್ಯ ಚೇತನ್ ಹಂಸರಾಜ್ ಅವರನ್ನು ಸನ್ಮಾನಿಸಲಾಯಿತು. ಸಂಜೆ ಲಘು ಶಾಸ್ತ್ರೀಯ ನೃತ್ಯ ಸ್ಪರ್ಧೆ ನಡೆಯಿತು. ವಿವಿಧ ಸಂಘ ಸಂಸ್ಥೆಗಳು ಈ ನೃತ್ಯ ಸ್ಪರ್ಧೆಯಲ್ಲಿ ಪಾಲ್ಗೊಂಡವು. ಸಮಾರೋಪ ಸಮಾರಂಭದಲ್ಲಿ ಬಾರ್ಕೂರು ಕಚ್ಚೂರು ನಾಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರಾದ ಕಡಂದಲೆ ಸುರೇಶ್ ಭಂಡಾರಿ ಅಧ್ಯಕ್ಷತೆ ವಹಿಸಿದ್ದರು. ಉದ್ಘಾಟನೆಯನ್ನು ಹೈಪ್ರೋ ಟೂಲಿಂಗ್ ಸಿಸ್ಟಮ್ ಮುಂಬಯಿಯ ಕಾಶ್ಮೀರ ಭಾಸ್ಕರ್ ಶೆಟ್ಟಿ ಉದ್ಘಾಟಿಸಿದರು. ವೇದಿಕೆಯಲ್ಲಿ ತುಂಗಾ ಗ್ರೂಪ್ ಆಫ್ ಹಾಸ್ಪಿಟಲ್ಸ್ನ ಸತೀಶ್ ಶೆಟ್ಟಿ, ಪ್ರಧಾನ ಅಭ್ಯಾಗತರಾದ ಕರ್ನಾಟಕ ಬಿಜೆಪಿ ವಕ್ತಾರರಾದ ಹರಿಕೃಷ್ಣ ಬಂಟ್ವಾಳ್, ಕರ್ನಾಟಕ ಕಾರ್ಕಳ ಬಿಜೆಪಿ ಪ್ರಚಾರ ಸಮಿತಿ ಅಧ್ಯಕ್ಷ ಮಹೇಶ್ ಶೆಟ್ಟಿ ತೆಳ್ಳಾರ್, ಡಹಾಣು ಉದ್ಯಮಿ ಸಂತೋಷ್ ಶೆಟ್ಟಿ, ಮುಖ್ಯ ಅತಿಥಿಗಳಾದ ಬಂಟರ ಸಂಘ ಮೀರಾ ಭಾಯಂದರ್ ಕಾರ್ಯಾಧ್ಯಕ್ಷ ಗಿರೀಶ್ ಶೆಟ್ಟಿ ತೆಳ್ಳಾರ್, ಗೋಲ್ಡನ್ ಫೋರ್ಕ್ ಹಾಸ್ಪಿಟಾಲಿಟಿ ಪ್ರೈವೇಟ್ ಲಿಮಿಟೆಡ್ನ ಆಡಳಿತ ನಿರ್ದೇಶಕರಾದ ಆದರ್ಶ್ ಶೆಟ್ಟಿ, ಶ್ರೇಯಸ್ ಎಂಟರ್ಪ್ರೈಸಸ್ ಫೈರ್ಸ್ ಪ್ರೊಟೆಕ್ಷನ್ ಇಂಜಿನಿಯರ್ಸ್ ಮುಂಬೈ ಇದರ ಎಂಡಿ ಶಶಿಧರ್ ಬಂಗೇರಾ, ವಿಬಿಎಸ್ ಟೆಕ್ಸ್ಟೈಲ್ಸ್ ಕಾರ್ಪ್ ಗ್ರೂಪ್ ಉಪಾಧ್ಯಕ್ಷ ಹರೀಶ್ ಕುಮಾರ್ ಎಂ ಶೆಟ್ಟಿ, ಮೀರಾ ಭಾಯಂದರ್ ಹೋಟೆಲ್ ದ್ವಾರಕಾ ಆನಂದ ಶೆಟ್ಟಿ ಐಕಳ, ಸೈಂಟ್ ಆಗ್ನೆಸ್ ಹೈಸ್ಕೂಲ್ ಭಾಯಂದರ್ ಇದರ ಕಾರ್ಯಾಧ್ಯಕ್ಷ ಅರುಣೋದಯ ರೈ, ಉದ್ಯಮಿ ಉದಯ್ ಶೆಟ್ಟಿ ಪೆಲತ್ತೂರು, ನಟ ಚೇತನ್ ಹಂಸರಾಜ್ ಮೊದಲಾದವರು ಉಪಸ್ಥಿತರಿದ್ದರು. ಕಾರ್ಯಕ್ರಮ ಯಶಸ್ವಿಗೆ ಯುವ ಬ್ರಿಗೇಡ್ನ ರೂವಾರಿ, ಉದ್ಯಮಿ, ಬಿಜೆಪಿ ಯುವ ನಾಯಕ ಸಚ್ಚಿದಾನಂದ ಶೆಟ್ಟಿ ಮುನ್ನಲಾಯಿಗುತ್ತು, ಮಹಾಪೋಷಕರುಗಳಾದ ಉದಯ್ ಶೆಟ್ಟಿ ಪೆಲತ್ತೂರು, ಸಾಯಿ ಪ್ರಸಾದ್ ಪೂಂಜಾ, ದಿವಾಕರ್ ಶೆಟ್ಟಿ ಪೊಸ್ರಾಲ್, ಜಯಪ್ರಕಾಶ್ ಶೆಟ್ಟಿ, ಯುವ ಬ್ರಿಗೇಡ್ನ ಅಧ್ಯಕ್ಷ ಅರುಣ್ ಶೆಟ್ಟಿ ಫಣಿಯೂರು, ಪ್ರಧಾನ ಕಾರ್ಯದರ್ಶಿ ರಾಜೇಶ್ ಶೆಟ್ಟಿ ಕಾಪುಕಲ್ಲ, ಸದಸ್ಯರಾದ ಜಗದೀಶ್ ಶೆಟ್ಟಿ ಪಂಜನಡ್ಕ, ಕಲಾ ಸಂಘಟಕ ದಿನೇಶ್ ಶೆಟ್ಟಿ ಕಾಪು, ಚಿತ್ರನಟ ಜಿಕೆ ಕೆಂಚನಕೆರೆ, ರವಿಚಂದ್ರ ಪೂಜಾರಿ ಮೂಡಬಿದ್ರಿ, ಬಾಬಾ ಪ್ರಸಾದ್ ಅರಸ್, ರಾಜೇಶ್ ಶೆಟ್ಟಿ ಕಾಪು, ಗುಣಕಾಂತ್ ಶೆಟ್ಟಿ ಕರ್ಜೆ, ಸಂದರ್ಶ್ ಶೆಟ್ಟಿ, ಸಂದೇಶ್ ಶೆಟ್ಟಿ, ಸಮಾಜ ಸೇವಕಿ ವಸಂತಿ ಶೆಟ್ಟಿ, ವಿಜಯಲಕ್ಷ್ಮಿ ಡಿ ಶೆಟ್ಟಿ, ಲೀಲಾ ಡಿ ಪೂಜಾರಿ, ಸುಜಾತಾ ಶೆಟ್ಟಿ ಕಾಪು, ಜಯಶ್ರೀ ಶೆಟ್ಟಿ, ಸಂತೋಷ್ ಶೆಟ್ಟಿ, ಸತೀಶ್ ಪೂಜಾರಿ, ಪ್ರವೀಣ್ ಶೆಟ್ಟಿ, ಸುದರ್ಶನ ಶೆಟ್ಟಿ, ಸುಶಿನ್ ಶೆಟ್ಟಿ, ಕೀರ್ತಿ ಶೆಟ್ಟಿ, ನಿತಿನ್ ಶೆಟ್ಟಿ, ಶೈಲೇಶ್ ಶೆಟ್ಟಿ, ಗಣೇಶ್ ಅಂಚನ್, ಪ್ರವೀಣ್ ಶೆಟ್ಟಿ, ಸುದೀಪ್ ಶೆಟ್ಟಿ, ಪ್ರಶಾಂತ್ ಅಂಚನ್, ಸುಧಾಕರ್ ಶೆಟ್ಟಿ, ಶುಭದೀಪ್ ಶೆಟ್ಟಿ, ಕರಣ್ ಶೆಟ್ಟಿ, ಸಂದೇಶ್ ಶೆಟ್ಟಿ, ಸುಹಾಸ್ ಶೆಟ್ಟಿ, ದಿಲೀಪ್ ಶೆಟ್ಟಿ, ಸನತ್ ಪೂಜಾರಿ, ಮನೀಶ್ ಪೂಜಾರಿ, ಅಕ್ಷಯ್ ಅಕ್ಷಿತ್, ಪ್ರದೀಪ್ ರೈ, ಸುಶಾಂತ್ ಶೆಟ್ಟಿ ಹಾಗೂ ಯುವ ಬ್ರಿಗೇಡ್ನ ಸರ್ವ ಪದಾಧಿಕಾರಿಗಳು ಸಹಕರಿಸಿದ್ದರು. ಸಾವಿರಾರು ಮಂದಿ ತುಳು ಕನ್ನಡಿಗರು, ಪುಟಾಣಿ ಮಕ್ಕಳು, ವಿವಿಧ ಸಂಘ ಸಂಸ್ಥೆಗಳ ಪದಾಧಿಕಾರಿಗಳು, ಗಣ್ಯರು, ಉದ್ಯಮಿಗಳು, ರಾಜಕೀಯ ನೇತಾರರು ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡಿದ್ದರು.
वक्रतुण्डाय धीमहि तन्नो दन्ति प्रचोदयात्। ॐ श्री ब्रह्मणस्पतये पार्वतीपुत्राय मङ्गलमूर्तये गणपतये विश्वगणप्राणाय सर्वविघ्ननिवारकाय नमो नमः। एकदन्ताय विद्महे वक्रतुण्डाय धीमहि तन्नो दन्ति प्रचोदयात्। ॐ श्री ब्रह्मणस्पतये पार्वतीपुत्राय मङ्गलमूर्तये गणपतये विश्वघनप्राणाय सर्वविघ्ननिवारकाय नमो नमः। वसुदेवसुतं देवं कंसचाणूरमर्दनं देवकी परमानन्दं कृष्णं वन्दे जगद्गुरुं। शुभं करोति कल्याणम् आरोग्यं सुखसम्पदा शत्रुबुद्धिविनाशाय दीपज्योति नमोस्तुते दीपज्योति नमोस्तुते दीपज्योति नमोस्तुते। ಮುದ್ದುಕೃಷ್ಣ ಸ್ಪಂದನ ಆಯೋಜಕರಾದ ಯುವ ಬ್ರಿಗೇಡ್ದ అలాగా మూడు మాటల్లో ಒಂದೇ ಕುಟುಂಬ ಸಚಿನಲ್ಲಿ ಏನುಗಳ ಅಧ್ಯಕ್ಷ ನಾನು ಎప్పుడు ఉంది ನಮ್ಮ ಒಂದೇ ಸೇರಲು ಒಂದೇ ಕುಟುಂಬದ ಬೇಲೆ ಮಲ್ಕೊಂಡು ಅನ್ಕೊಂಡ ನಿರ್ಣಯದ ಒಂದು ಒಂದು 3ನೇ ವರ್ಷದ ಮುದ್ದುಕೃಷ್ಣ ಸ್ಪರ್ಧೆ ಮೂರು ಆಯೋಜನೆ ಆವರಣಲ್ಲ ನೆಟ್ಟ ಪಿರಾವಣಿ ಆಯೋಜಕರು ಅಥವಾ ನಿಖಿಲ ಏಕ ಸಹಕಾರ ಉಳ್ಳು ಪಲ್ಮಲ ನೆದುರು ಯೋಜನೆಗಳು ಈ ಒಂದು ಮುದ್ದುಕೃಷ್ಣ ಸ್ಪರ್ಧೆ ಪುಣ್ಯದ ಆವರಣ ಏನು ಮಾತ ಪ್ರಥಮ ಪ್ರಶಸ್ತಿ ನೆತ್ತಲುವಿನ ಅಂದರೆ ಏನು ಕಣಕು ಸಿಕ್ಕಿಸ ಅಕ್ಕಲು ಏನು ಬೇಚಾರ ಮಲ್ಪಲ್ಲೆ ಈ ಒಂದು ಬಹುಮಾನದ ಆಸಕ್ತಿ ಒಂದು ಎಲ್ಲ ಬರೋದು ದಯಪಡಾಗ ಮಸ್ತ್ ಜೋಕುಗಳು ಮಾತಾ ಜೋಕುಗಳ ನಮ್ಮ ಊರು ಯುವ ಬಿಡ್ಕೊಂತ ಒಂದು ವೇದಿಕೆ ಕೊಡ್ತಾರೆ. ಆ ವೇದಿಕೆಯಲ್ಲಿ ನಮ್ಮ ಜೋಕುಲ ಆ ಒಂದು ಪೊಲ್ಲು ಕೃಷ್ಣದೇವನ ಪೊಲ್ಲು ತೂಕಲ ಯೋಗ ನಂತರ ಹಾಕಲು ಒದಗಾನ ಕೊಡ್ತಾರೆ. 12,000 ಮಿತ್ತುಗಳು ಹಾಕಲು ಎಂಟಡಿ ಕೆಲಸ ಮಲ್ಪನೆ ಆ ಕೃಷ್ಣದೇವರು ಅಕಲೇ ಮೂಡಾಯಿಲ್ಲ ತಲ ಮಲ ಧನ ಸಹಾಯ ಜನಕುಲ ಮುಖಾಂತರ ಕೃಷ್ಣದೇವರ ಅನುಗ್ರಹ ಪ್ರಕಾರ ಮಿತ್ತುಗಳು ಎಂಟು ಕೆಲಸ ಮಲ್ಪನೆ. ಜೈ ಜೈ ಕರ್ನಾಟಕ, ಜೈ ಮಹಾರಾಷ್ಟ್ರ. ಶ್ರೀ ರಾಮಕೃಷ್ಣ ಪರಮಹಂಸರನ ಸೃಷ್ಟಿ. ಸ್ವಾಮಿ ವಿವೇಕಾನಂದರು ರಾಮಕೃಷ್ಣ ಪರಮಹಂಸರ ಜೀವನದಾದ ಅನುಭವ ಅಂಚನೆ ತಪಸ್ಸು ಮಲ್ದೆರ ಅವಿನ ಸ್ವಾಮಿ ವಿವೇಕಾನಂದರ ಮೂಲಕವಾದ ಪ್ರಪಂಚಕ್ಕೆ ಸಾರದೇರು. ಅಂಚನೆ ಸಮರ್ಥ ರಾಮದಾಸರು ಕಣ್ಪಿಂಚಿತ್ತನ ಗುರುಗಳು ರಾಮದೇವರನ ವಿಶೇಷ ತಪಸ್ಸು ಮಲ್ತದು ಕ್ಷತ್ರಿಯರ ನಗಲಿಗೆ ವಿಶೇಷವಾದ ಗುರುವಾದ ಶಿವಾಜಿ ಮಹಾರಾಜರನ ಸ್ವರೂಪ ಸೃಷ್ಟಿ ಮಲ್ತೇರು. ಅಂಚಿತ್ತಿನ ಆದರ್ಶ ದಿ ಒಂದು ಇನಿ ಯುವ ಬ್ರಿಗೇಡ್ ಸಚ್ಚಿದಾನಂದ ಶೆಟ್ರ್ ದಾದವಂಜಿ ಮುಂದಾಳುತ್ತೋಡು ನಮ್ಮ ಈ ಮೀರಾ ಭಯಂದರಡು ಯುವ ಬ್ರಿಗೇಡಿನ ಮಲ್ತಿದರು. ಐಟ್ ಅಗಲಿರುವರ್ನ ಆದರ್ಶ ಅತ್ಯಂತ ಉತ್ತಮವಾಂಚಿತ್ತನ ಆದರ್ಶ ಲೀಲಾಮಾನುಷ ವಿಗ್ರಹ ಅಂಚಿತ್ತನ ಶ್ರೀಕೃಷ್ಣ ದೇವರು. ಸಜ್ಜನರನ ಹಿಂಸಕೆ ಆಂಚಿತ್ತನ ಕಂಸ ಮರ್ದನಗೋಸ್ಕರವಾದ ದೇವಕಿನ ಅಷ್ಟಮ ಗರ್ಭಡು ಜನ್ಮ ಆಂಚಿತ್ತಿನ ಶ್ರೀಕೃಷ್ಣ ದೇವರು. ಅಷ್ಟಮ ವರ್ಷಡೆ ಅರಿಭಯಂಕರ ಆಂಚಿತ್ತನ ಕ್ಷತ್ರಿಯನ ಸಂಹಾರ ಮಲ್ತದು ಕಂಸ ಚಾಣೂರ ಇತ್ಯಾದಿ ಭೂತನ ರಾಕ್ಷಸರ್ನಗಳನ್ನು ಮಾತ್ರ ಸಂಹಾರ ಮಲ್ತದು. ಸಜ್ಜನರಿಗೆ ಗೋಪಾಲಕರಿಗೆ ಗೋವುಳಿಗೆ ಅಂಚನೆ ಸ್ತ್ರೀಯರಿಗೆ ರಕ್ಷಣೆಗೋಸ್ಕರವಾದ ಉಂತದು ಬಾಲಕ ತನೊಟೆ ಅರೆಗೆ ಶ್ರೀಕೃಷ್ಣ ಜನ್ಮಾಷ್ಟದ ಬಗ್ಗೆ ತಿರುಪಯರು ದಾದನ್ಪಿನ ಅಂಚನೆ ಯಾನೊಂಜಿ ರಡ್ಡು ಪಾತ್ರ ಪಂಪೆ ದೇಗದ ಮನ್ನಾಗ ಇನಿ ಮುನ್ನಾಲಯ ಗುತ್ತು ಸಚ್ಚಿದಾನಂದ ಶೆಟ್ರು ಬಕ್ಕ ಅರುಣ್ ಶೆಟ್ರು ಪನಿಯೂರು ಒಂಜಿ ಕಾರ್ಯಕ್ರಮ ಮಲ್ಪೊಡುಂದಾಂಡ ಐಕ್ ಬಂಗ ಏತುಂಡು ಐಕ್ ಅವೇನು ಚಾಲ್ ಮಲ್ಪೊಡುಂದಾಂಡ ಇನಿ ನಿಗಲೆಗೆ ಈತು ಪುರ್ಲುದು ಒಂಜಿ ಕಾರ್ಯಕ್ರಮವನ್ನು ಕೊರಡುಂದಾಂಡ ಐತ ಬೆತ್ತಡ್ಡಿ ಏತು ಪರಿಶ್ರಮ ಉಂಡ ಅವೇ ನೀನು ಮಲ್ದಿರಂದಾಂಡ ಐತ ಪೂರ ಪರಿಶ್ರಮ ಇನಿ ಐತ ಯುವ ಬ್ರಿಗೇಡ್ ಮಗಲಿಗೆ ಸಂದೋಡು ಒಂಜಿನವಾದ ರಡ್ನೇವಾದ ನಮ್ಮ ಕರಾವಳಿದ ಜನಕುಲೆಗೂ ಬೋಡಾಯಿನಂಚಿತ್ತಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಒಂದು ಕರಾವಳಿದ ಜನಕುಲೆಗೂ ಎಡ್ಡೆ ಫಂಕ್ಷನ್ ಎಂಚಣ
सद्गुण जयशील राघवेणु गोपाल राजित सद्गुण जयशील राघवेणु गोपाल राजित सद्गुण जयशील राघवेणु गोपाल राजित सद्गुण जयशील करुणा सागर कमलानायक करुणा सागर कमलानायक मुकुंदा मुरारे मुरारे हे कृष्णा मुकुंदा मुरारे मुरारे हे कृष्णा मुकुंदा मुरारे मुरारे हे कृष्णा मुडल नलिपी उरल कृष्णा ಒಯ್ದು ನೆಲೆತಿರಾ ಒಡಿಪುದ ಮೈಮೆ ತೆರಿದರಾ ಆಚಾರ ವಿಚಾರ ಧರ್ಮ ನೀನು ಓವೆನ್ಲ ಎಂಕುಲು ಬುಡ್ತುಜ ಎಂಕುಲು ಊರುಡು ಏತ್ ಒಂಜಿ ನಮ್ಮ ಕೃಷ್ಣ ಜನ್ಮಾಷ್ಟಮಿನ ನಮ್ಮ ಏತ್ ಅದ್ದೂರಿ ಆದ ನಮ್ಮ ಒಂಜಿ ಆಚಾರಿ ಸಾವನ ನಮ್ಮ ವಿಟ್ಲ ಪಿಂಡಿ ಆದಪ್ಪು ಅವಿನ ಪೂರ ಇಂಚ ನಮ್ಮ ಒಂಜಿ ಗೌಜಿಡ ಆಚಾರಿ ಸಾವನ ಅಂಚನೆ ಎಂಕುಲ ಮೂಲು ನಿಕುಲುತ್ತೆ ಉಲಾಯಿ ತೂದುಪ್ಪರು ಕಡಿಮೆ ಮೇಡಲ ದಾಲ ಒಂಜಿ 2,000 ಜನ ಇತ್ತ ಸುರುವಾನನೆ ಬತ್ತು ಸೇರಿದೇರು ಒಂಜಿ ಎಲ್ಲಿಯ ಒಂಜಿ ಕುಡ್ಲಂದೆ ಎಂಕಲ್ನ ಈ ಮೀರಾಬೈಂದರ್ ಕ್ಷೇತ್ರ ಮಾತೆಲ್ಲ ಪನ್ಪೇರು ಒಂಜಿ ಪ್ರತಿ ಒಂಜಿ ಆಚರಣೆಲಾದುಪ್ಪು ಒಂಜಿ ನಮ್ಮ ಸಂಸ್ಕೃತಿ तेरी गगरी रे मच गया शोर बाले गोपाले ओले यदुकुल देवकी ने जिस जन्म दिया कृष्ण कृष्ण ओडिपुद कृष्ण ಎನ್ನ ಉಡಳ ನಲಿಪಿ ನಾ ನಿನ್ನ ನಂಬಿದೆ ಜಗದಂಬಾರಮಣ ನಿನ್ನ ನಂಬಿದೆ ನೀ ಕೇಳಲಿಲ್ಲವೇನು ಈ ರಾಧೆಯ ಕೂಗು ನೀ ಕೇಳಲಿಲ್ಲವೇನು ವಾಸುದೇವ ವೇಣುಗೋಪಾಲ ನೀನಲಿದಾಡೋಣ ಹಾಡೋಣ ಓಡಿ ಬಾರೋ ರಾಧೆಯ ಕೃಷ್ಣ ಬೇಗ ಬಾರು ನೀ ನಲಿದಾಡೋಣ ಹಾಡೋಣ ಓಡಿ ಬಾರೋ ನಲಿದಾಡೋಣ ಹಾಡೋಣ ಓಡಿ ಬಾರೋ ಭಾರಿ ಸಮಾಜ ಸೇವೆ ಮಲ್ತಾರೆ ಅರನೊಟ್ಟಿಗೆ ಸೇರಿದ ಅರುಣ್ ಬುಕಾರ್ನ ಪೂರ ಫ್ರೆಂಡ್ಸ್ ಸರ್ಕಲ್ ಉಂಡು ಭಾರಿ ಎಡ್ಡೆ ಕೆಲಸ ಮಲ್ತುಂಡೇರು ಮೀರಾಬೈಂದರ್ಡ್ ಅತ್ತಂದೆ ನಮ್ಮ ಇಡೀ ಊರುಡು ಮಾತೆರೆಗ್ಲ ಒಂಜಿ ಸ್ಫೂರ್ತಿ ಆದುಲ್ಲೇರು ಇಂಚಿನ ಜವನರು ಎದುರು ಬರೋಡು ಇನ್ನು ಒಂಜಿ ಭಾರಿ ಬೇಜಾರದ ಸಂಗತಿ ಪಂಡ ಅರುಣ್ ಜೇಟ್ಲಿ ಉಳ್ಳೇರು ಆರು ತೀರಿಯರು ಅಂಚಾದ ಕೆಲವು ಗಣ್ಯರು ಬರ್ಪಿನ ಒಂಚೂರು ಸಾಧ್ಯ ಇಜ್ಜಿ ಆಂಡಲ ಈತ ಜನ ಸೇರಿದಾರು ಭಾರಿ ಖುಷಿ ಒಂದುಂಡು 1000 ಮುಟ್ಟ ಉಳ್ಳೇರು ಮಸ್ತ್ ಜೋಕುಲು ನೆಟ್ ಕಾರ್ಯಕ್ರಮ ಪಾರ್ಟಿಸಿಪೇಟ್ ಮಲ್ತೇರು ವಿನ್ನಿಂಗ್ ಬಕ್ಕ ಲೂಸಿಂಗ್ ದಲ್ಲ ಮಲ್ಲ ವಿಷಯ ತೋಜಿ ಆಂಡಲ ಈ ಜೋಕುಲು ಇಂಚ ಮೇಕಪ್ ಮಲ್ತದ ಈ ಬಿಸಿ ಶೆಡ್ಯೂಲ್ ಬತ್ತದ ಮುಲ್ಪ ಬತ್ತದ ನಿಕ್ಕಲು ಅಕ್ಲೇನ ಮೇಕಪ್ ಮಲ್ಪದ ಮುಲ್ಪ ಒಂಜಿ ಪಾರ್ಟಿಸಿಪೇಟ್ ಮಲ್ಪನೆ ನಮ್ಮ ಒಂಜಿ ಹಿಂದೂ ಧರ್ಮದ ಒಂಜಿ ವಿಶೇಷ ಅಂದು ಅಂಚಾದ ನಮ್ಮ ಮಾತ ಪರ್ಬ ಕುಣಿದಾಡೋ ರಾಗ ನಲಿದಾಡೋ ಕುಣಿದಾಡೋ ರಾಗ ನಲಿದಾಡೋ ಕುಣಿದಾಡೋ ರಾಗ ನಲಿದಾಡೋ ಕುಣಿದಾಡೋ ಕೂರ್ದನದ ಸರಣೆ एकदन्ताय विद्महे वक्रतुण्डाय धीमहि तन्नो दन्ति प्रचोदयात्
ವಸುದೇವಸುತಂ ದೇವಂ ಕಂಸಚಾಣೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ ಶ್ರೀರಾಮ ರಾಮೇತಿ ರಮೇ ರಮೇ ಮನೋರಮೇ. ಕಡಲಪ್ಪನ ಅರಂತೆಡೆಗೆ ಪೋದು ದಂಗುನ ಪೊರ್ತುಡು ಸೂರ್ಯನಾರಾಯಣ ದೇವೇರ್ನ ಆಶೀರ್ವಾದ, ಚಂದ್ರನಾರಾಯಣ ದೇವೇರ್ನ ತನ್ನು ತಂಪುದ ಆಶೀರ್ವಾದದ ಒರುಟು ಆ ಪ್ರಾರ್ಥನೆ ಮಲ್ತೊಂದು ಗೆಂದ ಕೊಂಬುದ ಸಿಗರನ ಅರ್ಲಾದು ಕಜ್ಜಗು ಚಾಲನೆಯನ್ನು ಕೊರಡು ಪಂಡದು ಈ ಉದಿಪನದ ಲೇಸಿನ ನಿದ್ರೆ ಬುಡ್ಪವನ ಕಣಾವೋಡು ಪನ್ಪುಚ್ಚಿತ್ತಿನ ಕನತ ಒಟ್ಟುಗು ಕಟ್ಟಿಂಚಿತ್ತಿನ ಕೂಟ ಮಲ್ತಿಂಚಿತ್ತಿನ ಕಜ್ಜದ ಮುಗಿತಲದ ಲೇಸುಡುಲ್ಲ ನಮ್ಮ ಲೆಪ್ಪೋಲೆಗೆ ಕೆಬಿಕೊಡ್ದು ಓಲಗಾತಿನ ಬತ್ತಿ ಬಿನ್ನೇರನ್ನು ಪೊಲಪು ಮಲ್ತೊಂದು ಈ ಲೇಸಿದ ಬಗ್ಗೆ ಛತ್ರಪತಿ ಶಿವಾಜಿ ಮಹಾರಾಜರ್ನ ಪುಣ್ಯ ಭೂಮಿಡು ನಮ್ಮ ಇನಿ ಮೂಲು ಯುವ ಬ್ರಿಗೇಡ್ ಪನ್ಪನ ಒಂಜಿ ಜವನೇರ್ನ ಒಂಜಿ ಸಂಸ್ಥೆ ಕಟ್ಟದು ಇಂದು ಮೂಜಿನೇ ವರ್ಷಡು ನಮ್ಮ ಒಂಜಿ ಮುದ್ದು ಕೃಷ್ಣ ಮುದ್ದು ರಾಧ ಅಂಚೆನೆ ನಮ್ಮ ಒಂಜಿ ಸೆಮಿ ಕ್ಲಾಸಿಕಲ್ ಡ್ಯಾನ್ಸ್ ಕಾಂಪಿಟಿಷನ್ ನಮ್ಮ ಮಹಾರಾಷ್ಟ್ರ ರಾಜ್ಯ ಮಟ್ಟೋಡು ದೀತ ಯಾನ್ ಮೂಲಕುಲ್ ದಿನ ಮಾತೆರೆಗಳ ಯಾನ್ ಒಂಜಿ ಹೆಮ್ಮೆಡು ಪನ್ಪೆ ಮಿರಾ ಬೈಂದರ್ ಪೂರಾ ಮಹಾರಾಷ್ಟ್ರೋಡು ಒಂಜಿ ಸಾಂಸ್ಕೃತಿಕವಾದ ಧಾರ್ಮಿಕವಾದ ಹೆಚ್ಚ ಕೆಲಸ ಮಲ್ಪನ ಒವ್ವಾಂಡಲ ಒಂಜಿ ಮಹಾರಾಷ್ಟ್ರೋಡು ಒಂಜಿ ಕ್ಷೇತ್ರದಿಂದ ಅವು ಮಿರಾ ಬೈಂದರ್ ಯಾನ್ ಮುಲ್ಪ ಬಂದರೆ ಇಚ್ಛೆ ಪಡುವೆ. ಅಷ್ಟಮಿ ಆಂಡು ಅಷ್ಟಮಿದ ಮನದಾನಿ ವಿಟ್ಲಪಿಂಡಿ ಹರಿಕೃಷ್ಣನ್ನೇ ಇನಿ ಊರುಡ್ದು ಬೈದರು ಎಂಕ್ಲೆಗೆ ಇನಿ ನಳಿನ್ ಕುಮಾರ್ಲ ಹರಿಕೃಷ್ಣನ್ನೇನೆ ಗೋಪಾಲನ್ನೆಲ್ಲ ಹರಿಕೃಷ್ಣನ್ನೇನೆ ರಾಜೇಶನ್ನೆಲ್ಲ ಹರಿಕೃಷ್ಣನ್ನೇನೆ ಹರಿಕೃಷ್ಣ ರಡ್ಡಿಲ ನಮ್ಮೊಟ್ಟಿಗೆ ಉಂಡು ವಿಟ್ಲಪಿಂಡಿ ಪನ್ಪುನ ಒಂಜಿ ಶಬ್ದ ಎಂಚಿನಂಡು ಅವು ಮಹಾರಾಷ್ಟ್ರದ್ದು ಊರುಗು ಪೋತುನು ಒಂದು ಈ ಶಬ್ದ ಪನ್ಪೇರು ಇನಿ ಆ ಊರುಗು ಪೋತಿನ ಶಬ್ದ ವಿಟ್ಲಪಿಂಡಿ ಪನ್ಪುನ ಶಬ್ದನು ನಮ್ಮ ಈ ಮೂಲು ಮಹಾರಾಷ್ಟ್ರಡು ಕನ್ನತ್ತದ ನಮ್ಮ ಮಾತೆರ್ಲ ತುಳು ಕನ್ನಡಿಗರೇನು ಅವೇನು ಆಚರಣೆ ಮಲ್ತೊಂದು ನಮ್ಮ ಊರು ದಕ್ಕಲೆಗೆ ತದಾರೆ ತದಾನಿ ತದ
ಬ್ರಿಗೇಡ್ ಪನ್ಪುನ ಒಂಜಿ ರಾಷ್ಟ್ರ ಕಟ್ಟುನ ಶಕ್ತಿ. ಈ ಶಕ್ತಿಗೆ ಸುರುಟಾದ ಯಾನ ಎನ್ನ ಅಭಿನಂದನೆ ಪರೊಂದುಲ್ಲೆ. ಭಾರಿ ಶೋಕದ ಒಂಜಿ ಕೆಲಸ ಮಲ್ತೊಂದುಲ್ಲೇರು. ಕೃಷ್ಣ ವೇಷ ಸ್ಪರ್ಧೆ ಈ ಇಡೀ ಹಾಲಿಡೇ ಎತ್ತು ಜನ ಕೃಷ್ಣನಕ್ಲು ಉಳ್ಳೇರು ಪಂತ ತೂಪುನನೆ ಒಂಜಿ ಭಾರಿ ಖುಷಿತ ವಿಷಯ. ಈತ ಪೊರ್ಲುದ ಸಂದರ್ಭಡು ಎರನಿ ಒಂಜಿ ಸನ್ಮಾನ ಮಲ್ಪೆರೆ ಮಂಗಳೂರು ಲೆತ್ತದೇರು. ಎಂಕುಂದೆಕ್ ಪಾತೆರರಿಗೆ ದಾದಾಂದು ಎಂಕೊಂಜಿ ಶಬ್ದನೆ ತಿಕ್ಕೊಂದಿಜ್ಜಿ ಮುಲ್ಪ ಎಂಕೊಂಜಿ ಎಲ್ಲಿಯ ಕತೆ ನೆನಪಾಪುಂಡು ಶ್ರೀರಾಮ ಸೇನೆಡು ರಾಮನ ಸಮುದ್ರ ಲಂಘನ ಸಮಯಡು ಹನುಮಂತ ಮಾತ ಕಪಿಕ್ಲೇಡ ರಾಮಸೇತುವೆ ಕಟ್ಟೆರೆ ಪನ್ಪೆರ್ಗೆ ಆ ಸಂದರ್ಭಡು ಮಾತ ಕಪಿಕುಲ್ಲ ಕಲ್ಲಡು ಜೈ ಶ್ರೀರಾಮ್ ಅಂದು ಬರೆತು ಸಮುದ್ರಗ ಸೇತುವೆ ಕಟ್ಟುವರಿಗೆ. ಅಂಚ ಸೇತುವೆ ಕಟ್ಟಿನ ಸಂದರ್ಭಡು ಶ್ರೀರಾಮದೇವಿಯರು ಮಾತೆರೆಗ್ಲ ಬೆನ್ನು ತಟ್ಟುವರಿಗೆ ಒಂಜಿ ಎಲ್ಲಿಯ ಅಳಿಲು ಚಣಿಲು. And to all the dignitaries and my friends who are here on this occasion. Today on this auspicious day, I am felicitated and praised for all the social work that I have done in the last 25 years in this twin city Mira Bhayandar. Today my heart is filled with gratitude and satisfaction. Patrons, office bearers, committee members of Yuva Brigade, it is because of your hard work and dedication today, event is turning out to be a huge success. The Yuva Brigade, under the competent leadership Mr. Satchidanand Shetty, well known as Sachu in this twin city Mira Bhayandar, will not only progress in his future, but he will also be an asset for this society of Mira Bhayandar. I want all of you to give him a big hand to this Yuva Brigade and to Mr. Satchidanand Shetty. I wish him all his team and good luck for all their future endeavors, and I will always be there to help support them in all my capacity for their social cause. Once again, I thank you all for the love and respect that you have bestowed over me in all these years. It would not have been possible without your blessings. Lastly, I will pray and wish that with my medical knowledge, I will continue to help the poor and needy of our country. I just want to say that this is a great function. Encouraging the kids like this Yuva Brigade, Satchidanand, great job. Encouraging the kids of today, because you kids are the future of India tomorrow. And I can see the future is very bright because all the kids are so energetic and they look so good. So I just want to say to all the kids, the main thing is to compete. ಪಡವು ಕಟ್ಟಿನಂದವು ಚೀರೋಡು ಮಾತ್ರ ಒರಿಯರ ಬಲ್ಲಿ ಅವು ಮಲ್ತೆಂದಂಡ ಪತ್ತೆರೆಗೆ ಪಟ್ಟುದು ಪೋಡು ಎಂಚಾಕೇನು ನನಗ ಕೈಪಾಡಿ ಕಾರ್ಯ 100 ದಿನತ್ತು ಕೊರಿ ಪಾತೆರ ಪಂಡಿ ಪಾತೆರ ದೊಂಡೆಗಾವಡ ದುಂಬು ಮಲ್ತು ತೋಜಾವುನಾರು ಕುಡುಪುಲಾಜ ಕುಟುಂಬದ ಪೆರ್ಮೆ. ಬಂಟ್ವಾಳದ ಡ್ಯಾಶಿಂಗ್ ಪರ್ಸನಾಲಿಟಿಂದೇ ಪನುಲಿ ಹರಿಕೃಷ್ಣಣ್ಣ ಅಂಚನೆ ವೇದಿಕೆಡ್ತಿನ ಮಾತಾ ಗಣ್ಯರೆ ಅಂಚನೆ ಕಲಾಭಿಮಾನಿಲೆ ಅಂಚನೆ ಮೀರಾ ಬೈಂದರ್ದ ಮಾತಾ ಬಂಧು ಭಗಿನಿಯರೆ. ಇನಿ ನಮ್ಮ ರಾಮದೇವರನ ಆದರ್ಶ ಅಂಚನೆ ಶ್ರೀ ಕೃಷ್ಣದೇವರು ಲೋಕಕ್ಕೆ ಕೊರ್ತಿನ ಸಂದೇಶ ಅಂಚನೆ ಶಿವಾಜಿ ಮಹಾರಾಜರನ್ನ ಒಂಜಿ ಸಾಹಸ ಒಂದು ಮಾತೆರೆಲ್ಲ ಒಟ್ಟು ಮಲ್ತೊಂದು ಇನ್ನು ಒಂಜಿ ಸಂಘಟನೆ ಮಲ್ದೇರು ನಮ್ಮ ಸಚ್ಚಣ್ಣೆ ಅಂಚನೆ 6ನ ಟೀಮ್ದ ಮಾತ ಜವಣಿರು ನಿಜವಾದ್ಲ ಅರ್ಥಪೂರ್ಣವಾಯಿನ ಸಂಘಟನೆ ಅರ್ಥಪೂರ್ಣವಾಯಿನ ಕಾರ್ಯಕ್ರಮ ಇಂಚಿನ ಪುರ ಸಂಘಟನೆ ತಂಡ ನಮ್ಮ ಸಂಸ್ಕೃತಿ ನಮನ ಧರ್ಮ ನನ್ನ 1000 ವರ್ಷ ಇಂಚನೆ ಇಪ್ಪರ ಸಾಧ್ಯತೆ ಉಂಟು ಬಂದುಲೆ ಮುಗಲೆಗೆ ಈ ಸಂಘಟನೆಗೆ ಸುರುಕಾದಿಯಾನ ಅಭಿನಂದನೆ ವಹಿಸವೆ
ಅಂಚನೆ ಬೊಕ್ಕ ಸೇರಿದ ಜೊತ್ತ ಸಮಸ್ತ ನನ್ನ ಆತ್ಮೀಯ ಬಂಧು ಬಾಂಧವರೇ, ಇನ್ನಿತ ಈ ಕಾರ್ಯಕ್ರಮ ವಿಶೇಷವಾದ ಒಂದು ಹಿಂದೂ ಸಮಾಜದ ಪರಿಕಲ್ಪನೆ ಕೊರ್ಪುನಂಚಿತ್ನ ಕಾರ್ಯಕ್ರಮನು ಇನ್ನು ಯುವ ಬ್ರಿಗೇಡ್ ಮೀರಾ ಬೈಂದರ್ದ ಒತ್ತಿರದ ಆಯೋಜನೆ ಮಲ್ದಿರು ಸಚ್ಚಿದಾನಂದ ಶೆಟ್ಟರನ ನೇತೃತ್ವಡು ಕರಿನ ಕೆಲವು ವರ್ಷದಿಂದ ಇಂಚಿತ್ನ ಮಾತ ಕಾರ್ಯಕ್ರಮಗಳು ಸಮಾಜಪರವಾದ ಶೈಕ್ಷಣಿಕ ಧಾರ್ಮಿಕ ಸಾಮಾಜಿಕ ಕೆಲಸ ಕಾರ್ಯ ಮಲ್ಪಂಚಿತ್ನ ಒಂದು ಮುತುವರ್ಜಿನ ವಹಿಸೋ ಒಂದು ಸಂಘಟನೆಯನ್ನು ಶುರು ಮಾಡಿದಿರು. ಮೀರಾ ಬೈಂದರ್ದು ಅನೇಕ ಸಂಘ ಸಂಸ್ಥೆಗಳಿಲ್ಲ, ಐಟು ಕೆಲವು ಸಂಘ ಸಂಸ್ಥೆಗಳು ಮಾತ್ರ ಕೆಲಸ ಮಲ್ತಂದಿಲ್ಲ, ಕೆಲವು ಸಂಘ ಸಂಸ್ಥೆಗಳು ನಿರ್ಜೀವವಾದಿಲ್ಲ. ಆ ಕೆಲಸ ಮಲ್ಪನಂಚಿತ್ನ ಸಂಘಟನೆ ಒಂಜಿ ಸಂಘಟನೆ ಪಂಡ ಅವು ಯುವ ಬ್ರಿಗೇಡ್. ಯುವ ಬ್ರಿಗೇಡ್ ಈ ಪ್ರೋಗ್ರಾಮ್ ಆರ್ಗನೈಸ್ ಮಾಡಿದ ಸಚ್ಚಿದಾನಂದ್ ಶೆಟ್ರಿಗೂ ಮತ್ತು ಅವರ ಎಲ್ಲ ಟೀಮ್ಗೂ ಹ್ಯಾಟ್ಸಪ್. ತುಂಬ ಒಳ್ಳೆಯ ಪ್ರೋಗ್ರಾಮ್ ಇದು. ಮತ್ತು ಇಲ್ಲಿ ಪಾರ್ಟಿಸಿಪೇಟ್ ಮಾಡಿದ ಎಲ್ಲ ನನ್ನ ಮುದ್ದು ಮಕ್ಕಳಿಗೂ ಆ ದೇವರು ಆರೋಗ್ಯ ಕೊಡಲಿ. ಈ ಪ್ರೋಗ್ರಾಮ್ ನೋಡಿ ನನಗೆ ಮಹಾರಾಷ್ಟ್ರದಲ್ಲಿದ್ದೀನೋ ಇಲ್ಲ ನಾವು ಮ್ಯಾಂಗ್ಳೂರಲ್ಲಿ ಸೌತ್ ಕೇಂದ್ರದಲ್ಲಿದ್ದೀನೋ ನನಗೂ ಗೊತ್ತಾಗಿಲ್ಲ, ಅಷ್ಟು ಒಳ್ಳೆ ಪ್ರೋಗ್ರಾಮ್ ಆಗಿದೆ. ತುಂಬ ಥ್ಯಾಂಕ್ಸ್ ಎಲ್ಲ ನಾನು ಕರೆದು ಸಚ್ಚಿದಾನಂದ ಶೆಟ್ಟರು ಒಂದು ಈ ಸ್ಟೇಜಲ್ಲಿ ಒಂದು ಚಾನ್ಸ್ ಕೊಟ್ಟಿದ್ದಕ್ಕೆ. ಜೈ ಹಿಂದ್, ಜೈ ಶ್ರೀರಾಮ್. ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಇನಿತ ಈ ದಿನಟ್ಟು ನಮೋ ಯುವ ಬ್ರಿಗೇಡ್ ಮೀರಾ ಬೈಂದರ್ ಮೊಕಲು ಮುದ್ದುರಾದೆ ಮುದ್ದು ಕೃಷ್ಣ ಬಕ ಶಾಸ್ತ್ರೀಯ ಸಂಗೀತದ ಕೆಲವೊಂದು ಸ್ಪರ್ಧೆಲೆಣಿದಿ ಒಂದು ಒಳ್ಳೆಯರಿ ಒಂದು ಮಸ್ತ್ ಎಡ್ಡ ಕೆಲಸ ನೆತ್ತ ಒಟ್ಟಿಗೂ ಜಸ್ಟ್ ರಿಕ್ವೆಸ್ಟ್ ಯಾನ್ ಸಹೋದರಿ ಸಚ್ಚಿದಾನಂದ ಶೆಟ್ಟಿ ಮುನ್ನಾಳಾಯಿ ಗೊತ್ತು ಬಕ್ಕ ನೆತ್ತ ಬಾಕಿ ಬುರ ಅರುಣ್ ಶೆಟ್ಟಿ ಸಾಯಿ ರಾಜೇಶ್ವರ ಪಂಪಣೆ ಪಂಡ ನಮೋ ಯುವ ಬ್ರಿಗೇಡ್ ಚಕ್ರವರ್ತಿ ಸುಲಿಬೆಲೆ ಸ್ಟಾರ್ಟ್ ಮಲ್ತನೆ ಎಂದು ಒಂಜಿ ಪ್ರಮುಖವಾಯಿನ ವಾಹಿನಿ ಮಾತಾ ಯುವಕರನ್ನು ಒಟ್ಟು ಸೇರಾದ ದೇಶ ಕಟ್ಟುನಂಚಿನ ಕೆಲಸನು ವೇದಿಕೆ ಗಣ್ಯರು ಬಕ್ಕ ಮುಲ್ ಸಭೆ ಒಂದು ಇಂಚ ಸಭೆ ಯಾನ್ ಎಪಲ ಓಲ್ಲ ತೂತಿಜಿ 90% ಪೊಂಜೋನಗುಲ್ ಇತ್ತಿನ ಸಭೆ ಬಂಡಣ್ಣ ಒಂದು 3 ವರ್ಷ ಆತಿನ ಯುವ ಬ್ರಿಗೇಡ್ 300 ವರ್ಷ ಆಪಿಲಕ್ಕೆ ಆಪುಂಡು ಅವು ಖಂಡಿತ 300 ವರ್ಷ ಮುಟ್ಟ ಒಂದು ಯುವ ಬ್ರಿಗೇಡ್ ನಡಾಪುಂಡು ಇಂಚ ತೋಜೊಂದು ಇಂಚ ಸಭೆ ಓಲ್ ಈತ್ ಪೊಂಜೋನಗುಲ್ ಜೋಕುಲ್ನ ಒಂದು ಪೂರ ಕಾರ್ಯಕ್ರಮ ಹಿಂಗೆ ತೂವಾರ ಬರ್ರೆ ಐಜಿ ಲೇಟ್ ಆಂಡ್ ಹಿಂಗೆಲ್ಲ ನಾವು ದೈ ಅಂಡಿದ ಪ್ರೋಗ್ರಾಮ್ ಇತ್ತಂಡು ಐಟಿ ಚೀಫ್ ಗೆಸ್ಟ್ ಇತ್ತೆ ದಾನೂಡು ಅಲ್ತಿರುವಾಗ ಅವು ಬುಡ್ದು ಬತ್ತೆ ನಮ್ಮ ಸಮಾಜದ ಒಂದು ದುಂಬು ಐಕೆ ಅನ್ ಪಂಡಿತ್ತೆ ಅರುಣನ್ನ ಹಿಂಗೆ ಮರಣಿ ಪಂಡೇರ್ ಹೆಂಗೆ ಒಂದು ಸತ್ಯ ಪನ್ಪಿನ ಇನ್ನಿ ಒಂದು ಮಿಸ್ ಮಲ್ಪರ ಇತ್ತು ಲೈಫ್ ಹೊಡಿ ಹೆಂಗೆ ರಿಗ್ರೆಟ್ಸ್ ಆತು ಕಿ ಬಾರಿ ಮಲ್ಲ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಪ್ರೋಗ್ರಾಮ್ ಮಿಸ್ ಮಲ್ತೆ ಬಂದು ಐಕೆ ಹತ್ರ ಇಂಚನೆ ಜೋಕುಲ್ನ ಒಂದು ಪ್ರೋಗ್ರಾಮ್ ಆಗಲೇ ಒಂಜಿ ಒಂದು ತಿಕ್ಕಂಡು ಕೆ ಜೋಕುಲ್ನ ಒಂದು ಪ್ರೋಗ್ರಾಮ್ ಮಲ್ತೇನ ಒಂದು ಈತ್ ಪೂರ ಈತ್ ಪೊರ್ಲುದ ಸಭೆ ಆಪುಂಡು ಇಜಿನ ಸಭೆಡ್ ಈತ್ ಪೊಂಜೋನಗುಲ್ ಬರ್ಪಿನ ಬಾರಿ ಕಡಿಮೆ ಜೋಕು ಏರೆಗಳ ಗೊತ್ತಿಜ್ಜಿ ನಿಕ್ಲಿಗೆ ಒಂಜಿ 100 ವರ್ಷದ 150 ವರ್ಷದ ಪೆರವು ನಂಗೆ ಪುದರ್ ಏರೆಲ್ಲ ಗೊತ್ತಿಜ್ಜಿ ಆಂಡ 5,000 ವರ್ಷದ್ದು ಪುಟ್ಟಿನ ಕೃಷ್ಣನ ಪುದರ್ ನಿಕ್ಲೆ ಗೊತ್ತುಂಡು. ನಮ್ಮ ಸಂಬಂಧತ್ತು ಕೃಷ್ಣೆ ನಮ್ಮ ಕುಟುಂಬತ್ತು 5,000 ವರ್ಷದ ಮುಂದೆ ಪುಟ್ಟಿನ ರಾಮ ದ್ವಾಪರ ಯುಗ ಈಗಲ ತ್ರೇತಾಯುಗದ ರಾಮನ ಪುದರ್ ಗೊತ್ತುಂಡು. ನಮ್ಮ ಅಜ್ಜನ ಪುದರ್ ನಂಗೆ ಗೊತ್ತಿಜ್ಜಿ 2,000 ವರ್ಷದ ಪುಟ್ಟಿನ ಬುದ್ಧನ ಪುದರ್ ನಂಗೆ ಗೊತ್ತುಂಡು. ನಮ್ಮ ಅಜ್ಜನ ಪುದರ್ ನಂಗೆ ಪುದರ್ ಗೊತ್ತಿಜ್ಜಿ 2,000 ವರ್ಷದ ಪುಟ್ಟ ಮಹಾವೀರನ ಪುದರ್ ನಂಗೆ ಗೊತ್ತುಂಡು. ನಮ್ಮ ಜೋಕಲೆ ಗೊತ್ತುಂಡು. ಆಣ ನಮ್ಮ ಅಜ್ಜನ ಪುದರ್ ನಂಗೆ ಗೊತ್ತಿಜ್ಜಿ ಅಂಚನೆ ಸ್ವಾಮಿ ವಿವೇಕಾನಂದರು, ಛತ್ರಪತಿ ಶಿವಾಜಿ, ಬಸವಣ್ಣರು, ಶಂಕರಾಚಾರ್ಯರು, ಮಧ್ವಾಚಾರ್ಯರು, ರಾಮಾನುಜಾಚಾರ್ಯರು, ಕನಕದಾಸರು, ಪುರಂದರದಾಸರು, ಜ್ಞಾನೇಶ್ವರರು, ಮೀರಾದೇವಿ, ಕಬೀರರು ಮಕ್ಕಳ ಮಾತಪ್ಪದರ ನಮ್ಮ ಜೋಕಲೆಗೆ ಮಾತ್ರ ನಂಗೆ ಗೊತ್ತುಂಡು. ಆಂಡ ನಮ್ಮ ಸಂಬಂಧದ ನಮ್ಮನೆ ನೆತ್ತಿರದ ನಂಗೆ ಗುರ್ತಜ್ಜಿದಾಯೆ ಕಾನ ಪೀನ ಸೋನ ತಿನ್ನಿನಿ ಪರ್ನಿ ಜೆತ್ತಿನಿ ಅಂಚಾದ ಜಗತ್ತು ನಮ್ಮನೆ ನೆನಪದೀಪಜಿ ಏರು ಜಗತ್ತಿಗೆ ಒಂಜಿ ದೇಶಕ್ಕೆ ತಂಕ ಜನ್ಮ ಕೊರ್ನಂಚಿತ್ತಿನ ಮಣ್ಣಿಗೆ ಏರು ಕೆಲಸ ಮಲ್ಪಿ 10 ಜನಕ್ಕೆಲ್ಲ ಸೇವೆ ಮಲ್ಪನಂಚಿತ್ತಿನ ಕೆಲಸ ಏರು ಮಲ್ಪಿ ಮನುಷ್ಯನ ಹೃದಯನು ಅರಳ್ಪನ ಕೆಲಸ ಏರು ಮಲ್ಪಿ ಆಯನ ಮಾತ್ರ ಈ ಮಣ್ಣು ನೆನಪದೀಪುಣು, ಆಯನ ಮಾತ್ರ ಜಗತ್ತು ನೆನಪದೀಪುಣು. ಐಕೋಸ್ಕರ ಬಂದಲೇ ಇನ್ನು ನಿಕ್ಕಲು ಈತ ಜನ ಅಪ್ಪೆನಕ್ಕಲು ಕುಲ್ದಾರ ಹೆಂಗೆ ಖುಷಿ ಆಯ್ತು. ನಿನ್ನ ಅಪ್ಪೆನಕ್ಕಲು ಭಾರಿ ಕಡಿಮೆ ಮಾಡ್ಬೇಡ ಮಣ್ಣ
ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಅಂತ ಬಂದ್ಬಿಡು. ಅಲ್ಪ ಪೊಂಜೋನಕಲು ಎಡ್ಡೆ ಪೊಂಜೋನಕಲು ಒಟ್ಟಿಗೆ ಸೇರ್ವೇರ ಅಲ್ಪ ದೇವರು ಕೂಡ ಪ್ರತಿಷ್ಠಾಪೇರಿ ಬಂದ್ಪಂಚಿತನ ಪಾತೆರ ಒಂದು ಉಪನಿಷತ್ತು. ಇನಿ ಕೃಷ್ಣ ಜನ್ಮಾಷ್ಟಮಿ ನಮ್ಮ ಮಾತ ಸೇರಿದ ಮೂಲು ಕೃಷ್ಣ ಪನ್ಪೆ ಭಗವದ್ಗೀತೆಡು ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಮ ಧರ್ಮಸ್ಯ ತದಾತ್ಮಾನಂ ಸಜಾಮ್ಯಹಂ ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ದುಷ್ಕೃತಾಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ. ತಾನೇ ಧರ್ಮ ತಿರ್ತು ಪೋನಗ ಅಧರ್ಮ ಮಿತ್ತು ಬನ್ನಗ ಸಾಧು ಸಂತರಿಗೆ ರಕ್ಷಣೆ ಜನ ಕಾಲಡು ಎಡ್ಡಂತರಗಳಿಗೆ ಬದುಕ್ಯಾರೆ ಅವಕಾಶ ಜನ ಕಾಲಡು ಯಾನು ಒಂಜತ್ತು ಒಂಜಿ ರೂಪಡು ನಿಕ್ಕಲ್ನ ಈ ಭೂಮಿಗೆ ಪುಟ್ಟು ಅಂತ ಪನ್ಪೆ ಕೃಷ್ಣೆ ಪುಟ್ಟುಜೆ ಮೂಲು ಪುಟ್ಟ ನಮ್ಮ ಕುಲ್ದತ್ತ ನಮ್ಮ ಒಂಜತ್ತು ಒಂಜಿ ರೂಪದ ಕೃಷ್ಣನ ಕುಲ್ನಮ ಅಣ್ಣ ನಂಗೆ ಗೊತ್ತಿಜ್ಜಿ ಯಾನು ಕೃಷ್ಣೆ ಎಂದು ಯಾನು ಏರೆಂದು ನಂಗೆ ಗೊತ್ತಾಯ್ಬಕ್ಕ ಮಾತ್ರ ನಮ್ಮ ಕೃಷ್ಣೇನ ಬುದ್ಧೇನ ಮಹಾವೀರೇನ ವಿವೇಕಾನಂದರ ನಾರಾಯಣ ಗುರು ಅವಾಗ ಮಾತ್ರ ಗೊತ್ತಾಪಣಿ ಅದಕ್ಕೋಸ್ಕರ ಸುರೂಕು ನಮ್ಮ ಪರಿಚಯ ನಂಗೆ ಮಲ್ಪೋಡು ಇನಿ ಮುಂತು ನಿಕ್ಕಲು ಪಿರಬೋನಾಗ ಇನಿ ಎಂಕಲ್ಲ ಸಚ್ಚಿದಾನಂದ ಶೆಟ್ಟನಗಳು ಈ ಒಂಜಿ ಬ್ರಿಗೇಡ್ ದಾಯ ಮಲ್ತೇರು ಬೀರ ಬಿರ್ಸೇರನ ಗೆಂದೊಲಿ ಲಡಾಯ್ದ ಕಲಟು ನೇರ ಜಗನು ಗೆಂದೊಳಿ ಚಾಣಕ್ಯನ ಬಲಟು ಪನ್ಪುಚ್ಚಿತ್ತಿನ ತಿಗ ದಿಂಜಿನ ಪರ್ತದ ಪಾತ್ರದ ಒಟ್ಟುಗು ಎಂಕಲಿಗ ದೇಶಭಕ್ತಿನ ದಿಂಜೈನ ಇರಗು ಇರ ಕಾರ ಮೂದೆಲಿಗ ತರತಗ್ಗ ಒಂದು ಒಂದನೆ ಸಂದಾಯ್ತ ಮಲ್ತೊಂದುಲ್ಲ ಸೊಲ್ಮೇಲೆ ಇರ ಪಾತೆರಗು ನಡೆ ಮುಂದೆ ನುಗ್ಗಿ ನಡೆ ಮುಂದೆ ಕುಗ್ಗದೆ ಹಿಗ್ಗದೆ ಹಿಕ್ಕಿ ನಡೆ ಮುಂದೆ ಪನ್ಪುರಂಚಿನ ಎಡ್ಡೆಪ್ಪುದ ಪಾತ್ರದೊಟ್ಟುಗು ಇರೋಟುಗು ಎಂಕಲುಲ್ಲ ನಿಜವಾದ್ಲ ಬಾರಿ ಖುಷಿ ಅಂಡ್ ನಾನಾತು ಕೇನೋಡು ಪನ್ಪುರಂಚಿನ ಪಾತೆರ ಇರ್ನ ಜ್ಞಾನ ಬಂಡರು ಪಿದೆ ಬತ್ತನು ಮಸ್ತ್ ಖುಷಿ ಅಂಡ್ ಇರ ನನವರ ಮೋಕೆಡೆಂಕಲು ದರೆ ತಗ್ಗ ಒಂದು ಸೊಲ್ಮೆ ಸಂದ ಒಂದಲ್ಲ ಹರಿಕೃಷ್ಣ ಭಟ್ರು ನೋಡ್ರೆ ಯಾನೆ ನಮ್ಮೊಟ್ಟಿಗೂ ಇನಿ ಈ ಪೂರ್ಣ ಕಾರ್ಯಕ್ರಮದ ಲೇಸನು ಸುಧರ್ಮೆ ಮಲ್ದಿನಾರಿ ಅರ್ಪಿತಾ ಶೆಟ್ಟಿ ಕಟ್ಪಾಡಿ 1000 ಹೆಚ್ಚು ಕಾರ್ಯಕ್ರಮ ನಿರೂಪಣೆ ಮಲ್ತಿನಂಚಿನ ಎಡ್ಡೆ ಬಾಗ್ಮಿ ವೃತ್ತಿಡೆ ಉಪನ್ಯಾಸಕಿಯಾದ ಪ್ರವೃತ್ತಿಡು ತುಳುದು ಕಜ್ಜೋನು ಮಲ್ತೊಂದು ಪುನಃ ಮಲ್ಲ ಮನಸ್ಸ ವ್ಯಕ್ತಿತ್ವ ಅರ್ಪಿತಾ ಶೆಟ್ಟಿ ಕಟ್ಪಾಡಿ ಇನಿ ನಮ್ಮೊಟ್ಟಿಗುಲೇರು ಅರೇನಿ ಯಾನ್ ಚಾವಡಿಗಲೆ ತೊಂದುಲ್ಲೆ ಕ್ಷೇತ್ರಡು ವಿಶೇಷವಾಯಿನ ಸೇವೆ ಮಲ್ತೊಂದು ಬರೋದು ಪಿನಂಚಿನ ಅರ್ಪಿತಾ ಶೆಟ್ಟಿ ಕಟ್ಪಾಡಿ ಇನಿ ನಮ್ಮ ಈ ಲೇಸದ ಸುಧರ್ಮೆ ಮಲ್ದಿರಿ ಬರೀ ಪೊರ್ಲದ ತುಳು ಭಾಷೆ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು ನಮ್ಮ ಉದ್ಯಮ ಕ್ಷೇತ್ರದೆಡೆ ಗಣನೀಯ ಸೇವೆಯನ್ನು ಮಲ್ತದ ಇನಿತ ಈ ಯುವ ಬ್ರಿಗೇಡ್ ಮುದ್ದು ಕೃಷ್ಣ ಮುದ್ದುರಾದ ಸಮಾರೋಪ ಸಮಾರಂಭದ ವೇದಿಕೆನ ಅಲಂಕಾರ ಮಲ್ದಿನಂಚಿತ್ನ ಮಾತ ಎನ್ನ ಮಿತ್ರರೇ ಎದುರುಡಿತ್ತಿನ ಶ್ರೀಕೃಷ್ಣನ ಭಗವದ್ಭಕ್ತರೇ ಮುದ್ದು ಕೃಷ್ಣ ಮುದ್ದುರಾದ ವೇಷಡು ಪಾಲನೆ ಪಡೆಯನಂಚಿತ್ನ ಮಾತ ಜೋಕುಲ ಅಕಲ್ನ ಅಪ್ಪರ್ನಕಲ ಖಂಡಿತವಾದಲ ಬಂದಲ ಯುವ ಬ್ರಿಗೇಡ್ ಯಂಗ್ ಮಿಲಿಟ್ರಿ ಪನ್ನಗ ಖಂಡಿತವಾದಲ ಈ ಮಿಲಿಟ್ರಿಗೆ ಏಪಲ ನಾಶ ಇಜ್ಜಿ ಅವು ಏಪಲ ಯಂಗ್ ಆದೆ ಉಪ್ಪುಂಡು ಅಂಚನೆ ಒಂಜಿ ಸಂಘ ಆತಂಡ ಸಂಸ್ಥೆ ಏತು ಪ್ರಾಯ ಪೋಂಡ ಏತು ವರ್ಷ ಪೋಂಡ ಆತು ವರ್ಷ ತಾನು ಬಲಿಷ್ಠವಾದ ಉಪ್ಪುಂಡು ಅಂಚಿತ್ನ ಈ ಯುವ ಬ್ರಿಗೇಡ್ ಪನ್ಪಿನ ಒಂಜಿ ಪೊರ್ಲುದ ಪುದರ್ದು ಸ್ಥಾಪನೆ ಮಲ್ದಿನಂಚಿತ್ನ ಈ ಸಂಸ್ಥೆ ಎನ್ನಂದಾಜಿ ಉತ್ತರೋತ್ತರ ಅಭಿವೃದ್ಧಿ ಆವಡು ಎಂಚ ಒಂಜಿ ಮಿಲಿಟ್ರಿಗೆ ಅತ್ತಂಡ ರಾಷ್ಟ್ರೀಯದ ಸಂಸ್ಥೆಗೆ ಅತ್ತಂಡ ಒಂಜಿ ಸಮುದಾಯ ಸಂಘಲಿಗೆ ಸಾವಿಜ್ಯ ಅಂಚನೆ ಈ ಯುವ ಬ್ರಿಗೇಡ್ ಖಂಡಿತವಾದಲ ಈ ನಮ್ಮ ಒಂದೆಟ್ಟು ಸೂರ್ಯ ಚಂದ್ರರಪ್ಪನ ಮುಟ ತನ್ನ ಸೇವೆಯನ್ನು ಸಾಮಾಜಿಕವಾದಪ್ಪು ಅತ್ತಂಡ ಧಾರ್ಮಿಕವಾದ ಆ ಸೇವೆಯನ್ನು ಜನಸಮೂಹಕ್ಕೆ ಕೊರಂದು ಪಂದು ಯಾನ ತುಂಬುರದ ಎಡು ಅಭಿನಂದನೆ ಮಲ್ತಂದುಲ್ಲೆ ಐತ ಅಧ್ಯಕ್ಷರಾದ ಪಡು ಪಾದರಸದ ಲೆಕ್ಕ ಕೆಲಸ ಮಲ್ಪನಂಚಿತ್ನ ಸಚ್ಚಿದಾನಂದ ಶೆಟ್ರು ಅಂಚನೆ ಕೇವಲ ಸಚ್ಚಿದಾನಂದ ಶೆಟ್ರು ಕೇವಲ ಯುವ ಬ್ರಿಗೇಡ್ ಮಾತ್ರ ಯಾನು ತೂತಿ ಲೆಕ್ಕ
ಆರ್ನೇ ಊರದ ಬಂಟ್ವಾಲಡ್ ಎನ್ನೊಂದಜ್ಜಿ ಸಾಮೂಹಿಕ ವಿವಾಹನು ಮಲ್ತದು ಚರಿತ್ರೆನೇ ಮಲ್ತಿನಾರು ಪಣರಲ್ಲ ಯಾನು ಭಾರಿ ಸಂತೋಷ ಪಡೊಂದಿಲ್ಲ. श्रीकृष्णः कमलानाथो वासुदेवः सनातनः. श्रीकृष्णः कमलानाथो jum taka jum jum ta takita ta da ta jum kidatiga jum ta tanum ta tarum ta takita ta tangida tiga ta tarita ta danata ta runata ta denita ta da jum tatanum tatarum tagadim takidatiga ta dim ta tarigida ta jum dim da ta jum nam da ta jum tam takita dana ta tangida tarigida dim ta tarigida ta jum dim takita jum. ಶಿಖರಾನೆ ಎತ್ತಿದ ಹುಡುಗ ಮಹಾಮಾಯಿ ಮಾಲಿಕ ಕೃಷ್ಣ ಅಣುರೇಣು ಚಾಲಕ ಕೃಷ್ಣ ವೇದಾಂತ ರೂಪಕ ಕೃಷ್ಣ ಸಿಹಿಯಾಗಿ ಕಾಡುತ್ತಲಿರುವ ಮಧುರ ಮನವ ಪುಳಕಗೊಳಿಸೋ ಮಾತೊಂದ ಹೇಳದೆ ಇರುವ ಬಲಿ ಬೀಸಿಯೇ ತಕು ಸೆಳೆವ ऊंची ऊंची डोरियों पे बांधो रे घाघर पर ना माने ना कान्हा माने ना जग जो बिछाए हर जाल काट ले मक्खन चुराए हर माल छाट ले मुरली से करे ऐसी टिक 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 पन घट की है बड़ी किसना है वो किसना है वो किसना है किसना है जो है अलबेला मदनों वाला जिसकी कृष्ण कृष्ण है श्याम श्याम है गोकुल नंदन प्यारे कान्हा कुंज कुंज में कृष्ण खेलते नित्य निरंतर प्यारे कान्हा कृष्ण कृष्ण है श्याम श्याम है ಬಿಳಿಯಾರ
மாமானாய் குறுந்திருமாளினுக்கு குடையானாய் புனஸ்பர ஆனஸ்ருண்வன்னூதிபிः சீதசாதனம் ஓம் கணாநாத்வா கணபதிகும் ஹவாமஹே கவிம் கவீனாமுபமஸ்ரவஸ்தமம் ஜேஷ்டராஜம் பிரம்மணாம் பிரம்மணஸ்பர ஆனஸ்ருண்வன்னூதிபிः சீதசாதனம் ಓಂಕಾರದಡಿ ಝೇಂಕಾರ ಇವನು ಶ್ರೀಕಾರದಲ್ಲಿ ಆಕಾರ ಇವನು ಶ್ರೀಕೃಷ್ಣನ ಜಪವ ಮಾಡಿದರೆ ವೈಕುಂಠವು ಸುಲಲಿತ ಗೋವಿಂದನ ಗುಣವ ಹಾಡಿದರೆ ನಾಮಾವಳಿ ಅಗಣಿತ ನಿಜ ಗರಿಸ ಮಬನಿದವ ರಿಗ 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 ಸ ನಿಜ ಗರಿಸ ಮಬನಿದವ ರಿಗ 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 ಸ ಓಂಕಾರದಲ್ಲಿ ಝೇಂಕಾರ ಇವನು ತಂಡ ಮನಸ್ಸು ಹೃದಯನು ಎಡ್ಡೆಡ್ ಪತ್ತೊಂದು ಬೈದ ಅಂಚಾದಿಂದು ಎಂಕಲು ಮೂಜಿನ ವರ್ಷೋಡು ಈತಗ ಅವಜಿ ಎಂಕಲು ಈ ಕಾರ್ಯಕ್ರಮ ಮಲ್ಪರೆ ಸಾಧ್ಯ ಆತಂಡು ತಂಡೋಡು ಎನ್ನಲೆ ಕೊಡು ಬೇತೆ ದಾಲಜ್ಜಿ ಎಂಕಲ ಮನಸ್ಸು ಹೃದಯ ಪೂರ ಬಾರಿ ಒಂಜಿ ಪೊರ್ಲುದ ಎಂಕಲು ಪತ್ತೊಂಬೈದು ಅಂಚಾದ ಪೂರ ಮಿರಾಬೈಂದರ್ದ ಪರಿವಾರದಕ್ಕಲು ಪೂರ ಎಂಕ್ಲೇನು ಆತ ಮೋಕೆಡ್ ಎಂಕ್ಲೇನು ಮೋಕೆ ಮಲ್ತೊಂದುಲ್ಲೇರು ಕೆಲವತ್ತು ಮೂಜಿ ವರ್ಷೋಡು ಯಾನು ಒಂಜಿ ದುವೆ ಮಿರಾಬೈಂದರ್ಡು ದೇವಿ ಮಹಾತ್ಮೆ ಆಟಗೊಬ್ಬಾಯ ಪೂರ ಮೂರ್ದ ಪೂರ ಕಲಾವಿದರಿಗೆ ಲೆತ್ತೊಂಬತ್ತದ ಒಂಜಿ 4,000-5,000 ಜನಕ್ಕಲಿನ ಒಟ್ಟು ಮಲ್ತದೆ ಆಟಗೊಬ್ಬಾದ ಅವಳ ದೇವಿನ ಇಚ್ಛೆದ ಲೆಕ್ಕನ ಆತನು ಐಡೋಕೊಂದು ಈ ಸರ್ತಿ ಮೂಜಿನ ವರ್ಷ ಒಂದು ಕೃಷ್ಣನ ಜನ್ಮಾಷ್ಟಮಿ ಇಂದುಲ ಭಾರಿ ಶೋ ಕೊಡು ಮಿರಾಬೈಂದರ ಇತಿಹಾಸೋಡು ಆವಂದಿನಂಚಿನ ಲೆವೆಲ್ಡು ಆಣು ರವೀಂದ್ರಣ್ಣ ಈರು ಬತ್ತಾರೆ ಎಂಕ್ಲೆಗೆ ಎಂಕ್ಲ ಯುವ ಗೌರವ್ ರಮನಾಥ್ ಪಯ್ಯಡೆ ಬೈದರು ಎಂಕಲ್ನ ನಡುಟುಲ್ಲೇರು ಎಂಕ್ಲೆ ಪೂರ ಖುಷಿತ ವಿಷಯ ಮೇರು ವಿಜಯಣ್ಣೆಲ್ಲರು ಪ್ರೇಮ್ನಾಥ್ತನ್ನೆಲ್ಲರು ಪೂರ ಉಲ್ಲೇರು ಯಾನು ನಿಕ್ಲೇನು ಪೂರ ಉದ್ದೇಶಿಸಾದ ಒಂಜಿ ರಡ್ಡು ಪಾತ್ರ ಡಾಕ್ಟರ್ ಪಾತೆರೋಡು ಒಂದು ನಮ್ಮ ಪ್ರತಿ ಒಂಜಿ ಕ್ಷೇತ್ರೊಡ್ಲಲ್ಲ ನಮ್ಮ ಒಂಜಿ ಬಾಲಿವುಡ್ ಪಂಡ ಅವಲುಲ್ಲ ಇಂಡಸ್ಟ್ರಿಗೆ ಒಂಜಿ ಇಂಡಸ್ಟ್ರಿಗೆ ಪಂಡ ನಮ್ಮಡ ಮಲಮಲ್ಲ ಇಂಡಸ್ಟ್ರೀಸ್ ಉಲ್ಲೇರು ಬೇತೆ ಬೇತೆ ಫೀಲ್ಡ್ ಉಲ್ಲ ಅಂಡ ನಮ್ಮ ಕ್ರಿಕೆಟ್ ಫೀಲ್ಡ್ ನಂಗೆ ಪುದರ್ ಒಂಜಿ ಪ್ಲೇಯರ್ ಆವಂದೇ ನಮಕೊಂಜಿ ಪುದರ್ ಕಂತಿನಾರು ಏರಾಂಡಲ ಎತ್ತಂಡ ಅವು ಪಿ ವಿ ಶೆಟ್ರು ಮಾತ್ರ ಆ ಪಿ ವಿ ಶೆಟ್ರು ಆರು ಪುದರ್ ಕಂತದು ನಮ್ಮ ಊರ್ ದಕ್ಲೇನು ನಮ್ಮ ತುಳು ಕನ್ನಡಿಗರು ಏಪಲ ಮರತ ಜೇರಿ ಅಕಲ್ನೊಟ್ಟಿಗೆಲ್ಲರು ಅವು ಆರ್ನ ಗ್ರೇಟ್ನೆಸ್ ಈರ್ನಂಚಿನ ಒಂಜಿ ಪಂಡ ಅಂಚಿನ ಮನಸ್ಸು ಅಂಚಿನ ಶಬ್ದ ಹೆಂಗೆ ಬಂತಾರೆ ಈರ್ನಂಚಿನ ಮನಸ್ಸು ದಕ್ಕಲು ಖಂಡಿತವಲ್ಲ ಇರೆಗೆ ಕೃಷ್ಣೆ ಇರೆಗೆ ಆಯುರ ಆರೋಗ್ಯ ಐಶ್ವರ್ಯನು ಪೂರ ಇರೆಗೆ ಕೃಷ್ಣೆ ಕರುಣೆ ಸಾವೆಂದು ಯಾನೊಂದು ಹೃದಯರ್ದು ಏನು ಪನೊಂದಿಲ್ಲ ಧನ್ಯವಾದ ಈರಡು ಒಂಜಿ ರಡ್ಡೆ ಶಬ್ದಲು ನಿಂಕಲು ಎಂಕುಲಿಡೆ ಡೈರೆಕ್ಟ್ ಇಸ್ಕಾನ್ ಹಿಡಿದು ಬರ್ಪಿನಿ ಇಸ್ಕಾನ್ ಒಂಜಿ ಪೂಜೆಗೆ ಬೋದಿತ್ತ ಅವಳು ಒಂಜಿ ಕೃಷ್ಣನ್ ತುಯ್ಯ ಮೂಲ ಮಂತ್ರ ಬತ್ತು ಸ್ಟೇಜ್ ಇಟ್ಟು ಕೆಲವು ಕೃಷ್ಣನ ಕಲಿನ್ ತುಯ್ಯ ಆರ್ಗನೈಸರ್ಸ್ ಬೊಕ್ಕ ಸಚ್ ಚೆನ್ನಾಗ ಕಾಂಗ್ರ್ಯಾಚುಲೇಷನ್ಸ್ ಪನ್ನ ಈತು ಮಲ್ಲ ಉಂದೇಟು ಆತ ಈಸಿ ಇಜ್ಜಿ ಆರ್ಗನೈಸ್ ಮಲ್ಪರೆ ಬೊಕ್ಕ ಮೂಲ ಪೂರ ಜೋಕುಲು ಏರ್ ಪರ್ಫಾರ್ಮ್ ಮಲ್ತೇರು ಎಕ್ಸಲೆಂಟ್ ಸೂಪರ್ ಬೊಕ್ಕ ಯಾನ್ ಜೋಕುಲ್ ನಮ್ಮ ಮೋನೇಡು ಖಾಲಿ ಎನ್ನ ಮಗಲೇಂತು ಇನಿ ಎನ್ನ ಮಗಲ್ಲ 24 ವರ್ಷದಲ್ಲ ಸೊ ಆಲ್ ಸೂಪರ್ ಶೋ ಅವಲ ಒಂಜಿ ಈತ ಶೋಕದ ಪರ್ಫಾರ್ಮೆನ್ಸಿನ ಪೂರ ತೂಯಿನ ಹಿಡಿದು ಬೊಕ್ಕ ಡಾಕ್ಟರ್ ಪಿ ವಿ ಶೆಟ್ಟಿ ಅವೇನು ಘೋಷಣೆ ಮಲ್ದೇರು ಅಂಜನೆ ಅವೇನು ರವೀಂದ್ರನ್ನೆಲ್ಲ ಘೋಷಣೆ ಮಲ್ದೇರು ಫಸ್ಟ್ ಪ್ರೈಸ್ 22,222 ಇತ್ತಿನ ನನ 44,444 ಅವು ಡಬಲ್ ಪ್ರೈಸ್ ಎಂಚಿನ ಅಮೌಂಟ್ ಉಂಡ ಅವು ಫಸ್ಟ್ ದಲ ಥರ್ಡ್ ದಲ ಪಿ ವಿ ಶೆಟ್ರು ಕೊರೊಂದಿಲ್ಲ ದಾಯ ಪಂಡಾರನ ಹೃದಯ ತುಂಬುದು ಬೈದನು ಆತ ಪ್ರೀತಿ ನಿಖಲ ಮಿತ್ತು ಬೈದನು ನಮ್ಮ ಮಿತ್ತು ಬೈದನು ಎಂದು ಬಂದರೆ ಖುಷಿ ಆವೊಂದುಂಡು ಅಂಚನೆ ದ್ವಿತೀಯ ಬಹುಮಾನಲ 19,111 ಇತ್ತಿನ 22,222 ಆತನು ಅವಲ ನಮ್ಮ ರವೀಂದ್ರಣ್ಣೆ ಕೊಡ್ತೇರು ಐಕ್ಬೋಡದ ನಿಕ್ಲೆ ಪೂರ ಹೃದಯ ತುಂಬುದಿನ ಎಂಕಲ್ನ ಒಂಜಿ ಧನ್ಯವಾದ ಎಂಕಲ್ ಪನೊಂದು ರಾಧಾ ಇಂಚ ತೂದು ಬಾರಿ ಖುಷಿ ಅಂಡ್ ನಮ್ಮ ಕಲ್ಚರ್ಡ್ ಸುರೂಡ್ದಿಂಚ ನಮ್ಮ ಸಂಸ್ಕೃತಿಡ್ ದೇವೇರೆಗ್ ಪಂಡ ಮಾತಿರ್ಲ ರೆಡಿ ಆಪೇರು ಅವೇ ಅಣ್ಣೆ ಪಂತಿನ ಲೆಕ್ಕ ಒಂಜಿ ದೇಶ ಪ್ರೇಮ ಒಂಜಿ ದೇಶಗ ವಿಷಯ ಒಂಜಿ ನಮ್ಮ
ಲ್ಯಾಂಡ್ ಮದರ್ ಲ್ಯಾಂಡ್ಗಾದರೆ ಬೋಡೊಂದು ಬಣ್ಣ ಅಂಚ ಆತ ಬೇಗದಲ್ಲ ಬರ್ಪುಜೇರು. ಪೇರೆಂಟ್ಸ್ ಫಿಯರ್. I see so many engineers, so many doctors, so many other people coming. But there are so few Sainiks. There are so little of the whole population of India which is going into the armed forces. Namaskar to all the audience present here. I won't opt for Tulu or Kannada because both of the languages not much expressed by me. So I'll continue with English. This is the second year with Yuva Brigade. And of course, when I talk about the celebration of Janmashtami, this was the most auspicious way. How can I be a part in the celebration of this? Uniqueness undu. Uniqueness dada panda. ನಮ್ಮ ಊರು ಬುಡ್ದು ಬತ್ತದು ಮುಲ್ಪ ನಮ್ಮ ಸಂಸ್ಕೃತಿನಿ ಈತ್ ಶೋಕಡ್ ಬೊಲೆಪ ಒಂದು ಉಲ್ಲರ್ತುಲೆ ಆ ಒಂಜಿ ಮನಸ್ಸಿಗೆ ಯಾನು ಪೊಡಮಡೊಂದುಲ್ಲೆ ಸತ್ಯ ದಾಯಿಕ್ ಪಂಡ ಸುಲಭ ಅತ್ತು ಬೇತೆ ಊರಿಗೆ ಬತ್ತದು ಮುಲ್ಪದ ಭಾಷೆ ಕಲ್ತದು. ಇಟ್ ಈಸ್ ವೆರಿ ಈಸಿ ಟು ಫಾರ್ಗೆಟ್ ಅವರ್ ರೂಟ್ಸ್, ವೆರಿ ಈಸಿ. ಆಂಡ ನಿಕ್ಲು ಏರ್ಲ ನಿಕ್ಲೆನ ಬೇರೆ ನೀ ಮರತಜ್ಜಾರು ಅವೊಂಜಿ ಇಂಕ ಮಸ್ತ್ ಖುಷಿ ಅವೊಂದುಂಡು. ಯಾನು ಮುಲ್ಪ ಒಂಜಿ ಮಾತೆರೆಗ್ಲ ಕ್ಲಾಸಿಡ್ ಕತೆ ಪನ್ಪುನ ಒಂಜಿ ಜೋರು ಮರಲಿ ಇಂಕ್ ಅಂಚ ಮುಲ್ಪ ಒಂಜಿ ಕತೆ ಪನೋಡು ಒಂದು ಆಲೋಚನೆ ಮಲ್ತೊಂದುಲ್ಲೆ. ಕತೆ ಬೋಡ ಜೋಕ್ಲೆಗ್ ಒಂಜಿ ಮಾಸ್ಟ್ರ್ ಇತ್ತೇರ್ಗೆ ಶಾಲೆಡ್ ಒಂಜಿ ಮಾಸ್ಟ್ರ್ ಇತ್ತೇರ್ಗೆ ಅರ್ನ ಕೈಟ್ ಒಂಜಿ ಚಿಟ್ಟೆ ಇತ್ತನಿಗೆ ವಸೈದಾನು ಬನ್ಸ್ Group number 6. The majority of the audience is correct. The first prize goes to group number 3. ಫಸ್ಟ್ ಪ್ರೈಸ್ 44,444. Muddu Radha, Muddu Krishna. Prizes, ma'am. 0 to 2 years. Third prize goes to contestant number 20, Wahin Shetty. ಸುರುಕಾದ ಯಾನ ಮಾತೆರೆಗ್ಲ ಏತ್ ಪೂರ ಏನೇ ಜೋಕ್ಲೇನೆ ಒಂಜಿ ಕೃಷ್ಣ ವೇಷ ಪಾಡ್ದು ರಾಧಾ ಪಾಡ್ದು ಡ್ಯಾನ್ಸ್ ಕಾಂಪಿಟೇಷನ್ಗೆ ಮಾತ ಏರು ಪೂರ ಬೈದಾರ ನಿಕ್ಲಿಗೆ ಪೂರ ಒಂಜಿ ಎಂಕಲ ಹೃದಯ ಪೂರ್ವಕ ಎಂಕಲ್ನ ಒಂಜಿ ಧನ್ಯವಾದಲು ಪನಂದುಲ್ಲ ಎಂಕುಲು ಈ ಕಾರ್ಯಕ್ರಮಕ್ಕೂ ಒಂಜಿ ಸಕ್ಸಸ್ ಬೋರ್ಡದ ಕರ್ನ ಒಂಜಿ 10-25 ದಿನದ ದಿನರಾತ್ರ ಬೆಲೆ ಮಲ್ತು ಅಂತ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.